ರಾತ್ರಿಗೆ ಮುಲ್ಪ ಕಜಿಪ ಒಂದುಂಡು ಏನು చేస్తుంది ಯಕ್ಷಗಾನ ಗೊತ್ತಾ ಕಾಸಿತ್ತನ್ನ ಮರಲಿ ಅವಲ ಬೋಡು ಒಂದಲ ಬೋಡು ಅವಲ ಬೋಡು ಒಂದಲ ಬೋಡು ಪೂರ ದೆತೊಂದೊಂದೇ ಅರ್ಥ. ಓಕೆ ಗಂಟೆ ಆಗಿದೆ 6:30. ಇದು ನೆಕ್ಸ್ಟ್ ಡೇ ವ್ಲಾಗ್. ಗಹಲ್ನ ರೆಡಿ ಆತೆ. ಸೊ ಯಾಲ್ನ ರೆಡಿ ಆದೆ ದೂರ ಬಂಡ ನಮ್ಮ ಶಾಲೆದ ಬೋರ್ಡ್ ಶಾಲೆದ ಪಂಡ ಮಕ್ಕಳನ್ನ ಓಲ್ಡ್ ಬಂಡ ಮಕ್ಕಳು ಕಲ್ತಿನ ಶಾಲೆದ ಹಳೆ ವಿದ್ಯಾರ್ಥಿ ಸಂಘದ ವಾರ್ಷಿಕೋತ್ಸವ. ಸೊ ಅತ್ತಿಗೆ ಸ್ಕೂಲು ಬೋಪೇರತ್ತೆ. ಸೊ ಅಲ್ತ ವಾರ್ಷಿಕೋತ್ಸವ. ಸೊ ಅಂಚ ಪ್ರೋಗ್ರಾಮ್ ಇತ್ತೆ 6 ಗಂಟೆ ಸ್ಟಾರ್ಟ್ ಆತಂದು ಎಂಕಲ್ ಹಾಜರಂಡು. ಸೊ ಎಂಕಲ್ ಪಿದಾಡ್ದ ಒಂದು ಡ್ರೆಸ್ ಮಲ್ತದ್ದು ಬಿದಾಡ್ದ. ಸೊ ಹಸ್ಬೆಂಡ್ ಇತ್ತೆ ಬರ್ಪಾಯ್ ಪಂಪುನಾರು ಸುದ್ದಿಲೆ ಇಜ್ಜಿ ನಲ್ಲ ಬೈದಿಲ್ಲ ಇಜ್ಜಿ ಎಂಕಲ್ ವೆಯ್ಟ್ ಮಲ್ತೊಂದು ಲೇಕಡ್ದಿಂಚ ಮೀದು ದೀಪದಿ ಇದು ಪಿದಾಡ್ದ ಬರ ಆತಂಡು ತೂಕ ಅತ್ತಿಗೆನ ಇಂಚಿನ ಪ್ರೋಗ್ರಾಮ್ ಉಂಡೊಂದು ತೂಕ ಆ್ಯಕ್ಚುಲಿ ಯಾನ್ ಪನ್ಪುಜಿ ಹೆಂಗೆ ಗೊತ್ತುಂಡು ಬಟ್ ನಿಕುಲೆ ತೂಲೆ ಅರೆಗೆ ಏನ ಪರ್ಫಾರ್ಮೆನ್ಸ್ ಉಂಡು ಬಂದು ಸೊ ತೂಕ ಪೊಯ್ ಜೋಕ್ಲ ಡ್ಯಾನ್ಸ್ ಪುರ ಅದು ಅತ್ತಿಗೆ ಮುಲ್ಪ ಬಣ್ಣ ಹಾಕುಲ್ದೇರು ಯಕ್ಷಗಾನ ಒಂಜಿ ಪ್ರಸಂಗ ಉಂಡು 2 ಗಂಟೆದ ಮಹಿಷಮರ್ದಿನಿ ಪನ್ಪಿನ ಒಂಜಿ ಯಕ್ಷಗಾನ. ಸೊ ಐಟ್ ಎನ್ನ ಅತ್ತಿಗೆಗೆ ದೇವೇಂದ್ರನ ಪಾರ್ಟ್. ಸೊ ಒಂಚ ಬಣ್ಣ ಹಾಕುಲ್ದೇರು ಒಂಜಿ 50 ಸೆಕೆಂಡ್ ವೀಡಿಯೋಸ್ ಏನಾರನ್ನ ಪಾಡುವೆ. ಸೊ ತೂಲೆ ಎಂಚ ಪರ್ಫಾರ್ಮೆನ್ಸ್ ಮಲ್ತೇರು ಬಂದು. ಸೊ ಕಮೆಂಟ್ ಎಲ್ಲ ಮಲ್ಪುಲೆ. रुपया हो गए ini टेल पुला करी खेलते रहला क्यों तो जा रहे ಜೋಕುಲು ಪೋದು ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಮಲ್ಪೋಡು ತುಂಬ ಮುಲ್ಪ ಚೌಕಿ ಪೂಜೆ ಒಂದುಂಡು ಎಲ್ಲೇ ಮಾತಾಡಿ ಚೌಕಿ ಪೂಜೆ ಮಲ್ತೇರು. ಸೊ ಈ ಒಂಜಿ ಕ್ಷಣ ಯಾಲ್ನ ಬ್ಯಾಕ್ ಸೈಡ್ ಇತ್ತೆ. ಸೊ ಖುಷಿ ಆಂಡ್ ಈ ಒಂಜಿ ಚೌಕಿ ಪೂಜೆ ತೋದು ಓಕೆ ಸಂಡೇದ ವ್ಲಾಗ್ ಕಂಡನೆ ಸ್ಟಾರ್ಟ್ ಮಾಡಿದೆ. ಗಂಟೆ ಆತನ 10 ಹೆಂಗೆ ದೂರ ಪೋದಲ್ಲ ಪಂಡ ಚಿಕನ್ ಗಂಟೆ ಪೋಂದಿಲ್ಲ ಗಹನ್ಗೆ ಕೋರಿ ಸಾರು ಬೋಡ್ಗೆ ಆಯ್ ಬಂಡೆ ಅಮ್ಮ ಈ ಕೋರಿ ಸಾರು ಮಲ್ತಂಡ ಇಡ್ಲಿ ಬೋಡ್ ಬಂಡ ಅತ್ತ ಕೋರಿ ಸಾರು ಮಲ್ತಂಡ ಇಡ್ಲಿ ಮಲ್ಪಲೆ ಬಂಡೆ. ಸೊ ಅಂಚ ನಮ್ಮ ಕೋರಿ ಗಂಟೆ ಪೋಂದಿಲ್ಲ ಅದನ್ನ ಅವ್ನು ನುಂಗಿದ ಸೈಟ್ ಹೋಗ್ತು. ಓಕೆ ಇನ್ನಿತ ವ್ಲಾಗ್ ಸಂಡೇದ ವ್ಲಾಗ್ ಸುರುಪ್ಕು ನಮ್ಮ ಐಡಿಯಲ್ ಚಿಕನ್ ಪೋಯಿ ಚಿಕನ್ಗೆ ತೊಂದು ಐಕ್ ಬೋಡಪ್ಪಿನ ಸಾಮಾನು ಉಂಡು ಆಂಡಲ ಒಂಚೂರು ಅಂಗಡಿದಡೆ ಮುಖ ಪಾಟೋಡ ಹಾಪುಂಡೆ ಪಂಡ ಎಣ್ಣೆ ಖಾಲಿ ಆತನು ಒಕ್ಕದಾದ ಮುಂಚೆ ಉಂಡಕನೆ ಅವೇ ಟೊಮೆಟೊ ನೀರುಳ್ಳಿ ಪುರ ಆಯರಂಡು. ಸೊ ಒಂಚ ಗೀತೊಂಗ ಹೊಯ್ ಆಯ್ ಪನ್ಪೆ ದಾದಾ ಇತ್ತೆ ಪನ ಒಂದು ಇತ್ತಿ
या गुड कितना ಏನಾಗೆ ತೊಂದೊಂದು ಗೊತ್ತಾಗ हाँ कौन चिकन है अरे 2 मिनट मैडम हाँ हाँ 1 kg हाँ स्किन आउट हाँ विथ स्किन हाँ स्किन आउट 5 kg चिकन ಗೆ ಯಾವುದು ನಿಮಗೆ ಒಕ್ಕ ಮಸಾಲ ಚಿಕನ್ ಸುಕ್ಕ ಕರಿ ಹಾಂ ಚಿಟ್ಟಿನೋಡು ಬಿರಿಯಾನಿದು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಒಂದು ಬೋಡ ಮಧ್ಯಾಹ್ನ ಇವತ್ತು ಆಫರ್ ಇಲ್ವಾ ऑफर है चाहिए आपको हाँ कितना तो ये बिग वाला बड़ा वाला है वो आपको 90 रुपीस तो मैं बड़ा वाला कौन सा ये वाला हाँ और दूसरा ये वाला वो किधर से आता है वो ये शिरवा शिरवा 2 से 2 को 90 वो 90 ये 5 पैकेट तो आपको 100 नहीं ये चाहिए ये दो हाँ चिकन वाला बड़ी ऑफिस मीडियम मैडम हाँ मीडियम मीडियम सिरी तकलना कबाब पूरी एग मसाला 15 आता है 100 रुपीज़ का 15 एक को कितना होता है 6.5 ठीक है ಇಲ್ಲಿ ಹೆಂಗೆ ದೇತೊಂದು ಬತ್ತ ಕಾಸಿತ್ತನ್ನ ಮರಲಿ ಅವಲ ಬೋಡು ಒಂದಲ ಬೋಡು ಅವಲ ಬೋಡು ಒಂದಲ ಬೋಡು ಪೂರ ದೇತೊಂದು ಒಂದೇ ಅರ್ಥ ಅಂಚ ಬೋ ಇತ್ತೆ ಪತೊಂಡ್ರ ಒಂದು ಜಿದುನ್ನ ಒಂದುಂಡು ಗಹನ್ ಗೊಂಜಿ ಕೇಕ್ ಬೋರ್ಡ್ಗೆ ಸೊ ಕೇಕ್ ಬರ್ತನ್ ಗಹನ್ ಗತ ಪಫ್ ಕೇಕಾ ಏನ ಕಪ್ ಕೇಕ್ ಸಾರಿ ಕಪ್ ಕೇಕ್ ಪಫ್ ಕೇಕ್ ಅತ್ತ ಕಪ್ ಕೇಕ್ ಅಡಂಡ ಓಕೆ పోయి దాదా మలుపును గొత్తు జింకి మిత్తిర్దు తిరుతుపోనాగానే సాకాపును నాన్న పోదు ఇల్లాలి మలపరుండ ಓ ಓಕೆ ಇಲ್ಲಾಗ ನೀನು ಬರೋ ಹೋಯ್ತು ಬಂದಾಗ ಸಾಕಾಂಡು ಗಹನಿಗೆ ಮ್ಯಾಗಿ ಅಡ್ಡು ಪ್ಯಾಕೆಟ್ ಹಾಂ ದಾಲಿಜಿಯಾ ಶಾಪಿಂಗ್ ಬಿದ್ದರ್ದಿರಿಗೆ ಅಮಿ ತಕ್ಕನಾಕಲು ವೆಯ್ಟ್ ಪಪ್ಪನ ಫೋನ್ ಬರೋದುಂಟು ಮುಲ್ಪ ಕೊತ್ತಂಬರಿ ಸೊಪ್ಪು ಮಂತೀನಿ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಟೊಮೆಟೊ ಉಂದಾದಮೆ ಬೆಳ್ಳುಳ್ಳಿ ಸೊ ಮುಲ್ಪ ನಮಕ್ ಬೈದ ತುಲಿ ಯಾನ್ ಪೂರ ಟ್ರೈ ಮಲ್ದೆ ಸಿರಿ ತಕ್ಕಲ ಎಗ್ ಮಸಾಲ ಒಂಜಿ ಟ್ರೈ ಮಲ್ದಿಜ್ಜಿ ಸೊ ಟ್ರೈ ಮಲ್ಪೊಡೋದು ಪತ್ತೊಂಬತ್ತೆ ಅಂಚನೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂದು ಸಿರಿತ ಮೀನ್ ಫ್ರೈ ಎನ್ನ ಫೇವ್ರೇಟ್ ಮೀನ್ ಫ್ರೈ ಮಸಾಲ ಸಿರಿ ತಕ್ಕಲ ಹಾಂ ಸಿರಿ ತಕ್ಕಲ ಚಿಕನ್ ಫ್ರೈ ಕಬಾಬ್ ಆ್ಯಂಡ್ ನೆಟ್ಟು 15 ಎತ್ತಿಂಡು ಓ ಪುಡೋದನ್ನು ಬೆಡ್ಶೀಟ್ ಅಯ್ಯೋ ರಾಮದೇವ್ರೆ ಅಯ್ಯೋ ಇಂಚ ಪುಡ ಇನ್ನಿಂದು ಓ ಮೈ ಗಾಡ್ ಅಯ್ಯ ತೆತ್ತಿಗೆ ನೆಕ್ ಕಬಾಬು ಗಾಡ್ಗ ಸೊ ಒಂದು ತೆತ್ತಿ 15 ನೈಟ್ ಪುಡೋದನ್ನು 1 kg ಚಿಕನ್ ಒಂದು ರೊಟ್ಟಿ 2 ಪ್ಯಾಕೆಟ್ ಒಂದು ಆಫರ್ದ ರೊಟ್ಟಿ ಸ್ವಲ್ಪ ರೂಪಾಯಿಗೆ 2 ಪ್ಯಾಕೆಟ್ ಸ್ವಲ್ಪ ರೂಪಾಯಿಗೆ 2 ಪ್ಯಾಕೆಟ್ ಒಂದು ರೊಟ್ಟಿ ಒಂದು ಮಲ್ಲ ಪ್ಯಾಕೆಟ್ 100 ರೂಪಾಯಿಗೆ 5 ಪ್ಯಾಕೆಟ್ ರೊಟ್ಟಿ ಅವು ಎಲ್ಲಿಯ ಪ್ಯಾಕೆಟ್ ಎಲ್ಲೆಲ್ಲಿಯ ನೆಡ್ದು ಒಂದು ಎಲ್ಲಿಯ ಬರ್ಕೊಂಡು 100 ರೂಪಾಯಿಗೆ 5 ಪ್ಯಾಕೆಟ್ಗೆ ಐಡಿಯಲ್ ಆಫರ್ ಅವು ಮೆಲ್ಲ ಮೇಲೆ ತೆತ್ತಿದ ಮೆಲ್ಲ ಮಾಡ ಹೋಗಿತ್ತು ನಮ್ಮ ಫಸ್ಟಿಗೆ ಗಹನ್ ಗುಂಜಿ ಮ್ಯಾಗಿ ಮಂದು ಕೊರ್ಕ 5 ಬೊಕ್ಕ ಎಂಕಲು ಎಂಕ್ ಚಿಕನ್ ಕಬಾಬ್ ಮಾಡ್ಬೇಕತ್ತ ಮಧ್ಯಾಹ್ನಗೆ ಯಾವತ್ತ ಹಾಂ ಮಗ ಕೋರ್ಸಾರು ಓಕೆ ಕೋರ್ಸಾರ್ಗೆ ಬೇವ್ರೆಜ್ಜಿ ಮ್ಯಾಚ್ ತೂಕ ಹೆಣ್ಣ ಮಲ್ಪನು ಮೇಗ್ ಬೋರ್ಡ್ಗೆ ಎತ್ತ ಸೊ ಮಲ್ಪುಗ ತೂಕ 10 ಗಂಟೆ ಹೆಣ್ಣ ಒಂಚೂರು ಎಡಿಟಿಂಗ್ ಉಂಡು ಎಡಿಟಿಂಗ್ ಆನನೆ ಎಂಕಲ ಕೋರಿ ಸಾರ್ಲ ರೆಡಿ ಆಪುನು ಕಬಾಬ್ಲ ರೆಡಿ ಆಪುನತ ಕಬಾಬ್ ಬೇಡ ನಿಂಕು ಬೊಚ್ಚಿಂಗ್ ಬೋರ್ಡ್ ಓಕೆ ಹೆಣ್ಣ ಚಿಕನ್ ಪೇತ್ ಬರ ರೆಡಿ ಆಂಡೆ
ಸೊ ಯಾನಕ್ಕೆ ರೇಪು ಕಡೆದೀತೆ ಪುಳಿ ಮುಂಚ ರೇಪು ఊర ఏర్పాడులే ఒక ఏర్పాటు 2 తార ఇదా ಒಂಚೂರು ಕೊದ್ದಿ ಪುಳಿ ಮುಂಚೆಡು ಅಂಚನೆ ನಮ್ಮ ಕಬಾಬ್ ರೆಡಿ ಆಗ್ತಾನೆ ಸೊ ನೆಟ್ 16 ಪೀಸ್ ಉಂಡು ಇತ್ತೆಗ್ 4-5 ರೂಪಾಯಿ ಬೈಯಾಗ ಒರಿನ ದೀಪೆ ಅಡಿಗೆ ಮಲ್ಪನ ಸುಲಭ ಆಗ್ತದೆ ಮುಲ್ಪ ಪೂರ ಬೂರ್ದು ನೈನೊಂದು ಕ್ಲೀನ್ ಮಲ್ಪನ ಭಾರಿ ಭಂಗ ಏರ್ಲ ಮೀನು ಉಲ್ಲೆ ಪಂಡ ನಮಕು ಏತ್ ಮಲ್ಲ ಅಡಿಗೆ ರೂಮ್ ಇತ್ತಂದಲ್ಲ ಯಾವ ನೇಜಿ ಓಲು ಸ್ಪೇಸ್ ಉಂಡು ಅವಲ್ದಿನ ಜಾವ ಇಂಚೆನೆ ಮೂಲ್ಲಂಚನೆ ಈತ ಸ್ಪೇಸ್ ಉಂಡು ಏನ ಪೂರ ಉಂಡು ಪೂರ ಉಂಟು ಓ ಓಕೆ ಇಚ್ಚಿದ್ದಿ ಎಲ್ಲಕ್ಲೇಪ ಇದ್ದಿದ್ದ ಇಲ್ಲಿ ಮುಂಚೆ ಸೂಪರ್ ಆಗ್ತಾನೆ ನಮ್ಮ ತಾರೆದ ತೀರ್ತುಲಿ ಈತು ಪಾಡ್ರೆ ಕೋರಿ ಸಾರು ಬೋಡಿಗೆ ಅಲ್ಲ ಕೋರಿ ಸಾರು ಬೋಡಿಗೆ ಕೋರಿ ಸಾರು ಮೇನೊಂಜಿ ಒಂಜಿ ಗರಿಗೆ ಮಾರೆ ಏನ ಕೋರಿ ಸುಕ್ಕ ಬೊಡಿತನ್ಗೆ ಸೊ ನೇನು ಒಂಜರ ಅಪ್ಪ ಕ್ಲೀನ್ ಮಲ್ಪಂದ್ರೆ ಸಮಾಧಾನ ಆಪುಜಿ ಗಂಟೆ ಆಯ್ತು 11:30 ಅಂಡಿಯ 11:33 ಅಂಡ ಮಲ್ಲೆಜ್ಜಿ ಫೈನಲಿ ಒಂಜಿ 10:30 ಕಿಡೆ ಬೈದ 11:30 ಒಂಜಿ ಗಂಟೆ ಕಚ್ಚಿ ಪಾಂಡೆನ್ನ ಅವು ಪಂಡ ಮಿಕ್ಸಿ ಇತ್ತನ ಒಂಜಿ ಉಪ್ಪು ಖಾರ ಹಾಕೊಂಡು ಮಿಕ್ಸಿ ಇಟ್ಟು ಪಾಡ್ದು ಗ್ರೈಂಡರ್ ಪಾಡ್ರೆ ಇಂಚಾದ ಒಂಚೂರು ಆಯ್ನಿ ಇಜಿಂದ ಆ ಗ್ರೈಂಡರ್ ಸಣ್ಣನಾಗನೇ ಪದ್ರಾಡಾರೆ ಲೇಟ್ ಆಗಲಿ ಸೊ ಗಹನ ಹೆಲ್ಪ್ ಮಾಡ್ತೀಯ ನನಗೆ ಸ್ವಲ್ಪ ಅಲ್ಲಿ ಕ್ಲೀನ್ ಮಾಡಲಿಕ್ಕೆ ಹೆಲ್ಪ್ ಮಾಡ್ತೀಯಾ ಓಕೆ ಹೆನ್ನ ಕೋರಿ ಸಾರು ರೆಡಿ ಅಂಡ್ ಗ್ಯಾಸ್ ಆಫ್ ಮಾಡಿ ಒಂಥರ ಯಾನು ಚೂರು ಬಂದು ಮಲ್ಪು ಏನೊಂಥರ ಡಿಫ್ರೆಂಟ್ ಮುರಣಿ ಮಟನ್ ಮಲ್ತಿರ್ತೈತಿ ಸೊ ಅಂಚನೆ ಮಲ್ತೀನಿ ಶೋಕಾಂಡ್ ಬಟ್ ಟೇಸ್ಟ್ ಒಂಥರ ಡಿಫ್ರೆಂಟ್ ಬರ್ತನೆ ಪಂಡ ಯಾನ್ ಕಡೆನಾಗ ಕೊತ್ತಂಬರಿ ಸೊಪ್ಪು ಚೂರು ಒಂತೆ ಬೊಕೊಂಥರ ಶುಂಠಿ ಬುರ ಪಾಡಿಯೆ ಸೊ ಅಂಚಾದ ಒಂಥರ ಟೇಸ್ಟ್ ಒಂಥರ ಡಿಫ್ರೆಂಟ್ ಬರ್ತನೆ ಲೈಕ್ ಉಂಡು ಇಂದುಲ ಒಂಜಿ ಟೇಸ್ಟ್ ಇಷ್ಟ टमाटर बड़े मजेदार ओके इन पीस का लक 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 एने देते लक टमाटर बड़े मजेदार वाह टमाटर बड़े मजेदार ಈ ಪಾಡ್ಗೆ ಪೀಸ್ ಮಂಡ 2 4 5 7 ಪೀಸ್ ಉಂಟು ಬೈ ಯಾವ टमाटर बड़े मजेदार टमाटर बड़े मजेदार ಮತ್ತೆ ನಿಮಗೆ ದಾದಾಪು ನುವೆ ಪನ್ಗೆ ಪನ್ನಾಗ ಪನ್ನ ಪನ್ ಪೂಜಾ ಹಾಂ ಓಕೆ ಇನಿ ಇಂಗಳು ಸ್ವಾಸ್ತಿ ರೈಸ್ ರೊಟ್ಟಿ ಒಲ್ಪದ ಗೊತ್ತುಂಡೆಂದು ಶ್ರೀ ದಾಮೋದರ ಹೋಮ್ ಪ್ರಾಡಕ್ಟ್ ಹೆಬ್ರಿದ ಸೊ ಯೂಸ್ ಮಾಡ್ತೊಂದಿಲ್ಲ ಫಸ್ಟ್ ಟೈಮ್ ತೂಕ ಎಂಚೊಂಡು ಎಸ್ ಒಂದು ರೆಡಿ ಆಂಡ್ ಗಿಪ್ಪುಗ
ಎನ್ನ ಕಂಡನೇನು ಮಿನಿ ಕಾತುದುಂಡ ಇನ್ನೆಂಗ್ಲಿ ಒಣಸೆಜ್ಜ ಯಾನ್ ಆರು ಬುಕ್ಕ ಏತು ಗೊತ್ತಿಲ್ಲ ಪದ್ರೆ ಅದೇ ಫೋನ್ ಮಲ್ಕೊಂಡು ದಾದ ಕಜ್ಜಿ ಪುಂಡಿನಿ ಒಣಸೆಜ್ಜರು ಕಂತಂಡತ್ತ ಕಜ್ಜಿ ಪೂ ಒಣಸ ಸಮಯ ಯಾನೇನು ಪೋಯಿ ನೆಟ್ಟಾಂಡು ಅದ ನಮ್ಮ ಐಡಿಯಾ ಸಿಕ್ಕಂದು ಇದನ್ನ ಕಜ್ಜಿಗೆ ಇಜ್ಜಿನ ಮತ್ತು ಇದೊಂದು ಕೊಡಪ್ಲಜ್ಜಿ ದಾಲಜ್ಜಿ ಫ್ಯಾನ್ ಮೇಲೆ ಕೊಂಚ ಬೋಲ್ ಮಾಡಿ ಬಾ ಕಡಿಮೆ ಕೊಂಚ ಕಡಿಮೆ ನೋಡ್ಬೋದು ಅಲ್ವಾ टमाटर बड़े मजेदार टमाटर बड़े मजेदार इनके गिंजी ना शुरू होते हैं हेकर दिन जाओ में पत गया वाट टमाटर बड़े मजेदार हैं टमाटर वीडियो चालू करिए हम देखो कैसा टमाटर बड़े मजेदार ये 2 दिन 4 5 6 7 8 9 10 1 2 नाल द बीच सिंग स्टेज ಎಲ್ಲಂದೆ ಸೌಂಡು ಏನಾಗ ಹನ್ನ ಹಿಂಚಿನ ನಿಕ್ ಪೀಸ್ ಬೋಡಾ ಸಾರ್ದಾ ಬೇಡವೆ ನಾ ನಿನ್ನ ಕೊನೋ ಮೆಲ್ಲ ಕಬಾಬು ರೊಟ್ಟಿ ಕೋರಿ ಪೈ ಪತ ನಿನ್ನ ಕೋರಿ ರೊಟ್ಟಿ ಬಟ್ ಡಿಫ್ರೆಂಟ್ ಆತನ ಕಜ್ಪು ಏನು ಅನ್ಗೊತ್ತಾವನೆ ಜೀಂದ मटन बक्क बोरी आता ನಾನು ಸೈಕಲ್ ಮುಡ್ದಿತ್ತ ನಿನ್ನ ಒಬ್ಬ ಹತ್ತು ನೆರ್ಪೇರು ಏಳು ಕಂತಿ ಹೊಡು ಒಣ ಸಾಯ್ಬಕ್ಕ ಓಕೆ ಹಿಂಗೆ ಒಣಸ್ ಮಲ್ತಿಕ್ವ ನಮ್ಮ ಇಲ್ಲದಡೆ ಪೋಂದಿಲ್ಲ ಸೊ ಇಲ್ಲದಲ್ಪದ ದಾಳ ಬ್ಲಾಗ್ ಶೇರ್ ಮಲ್ಪುಜಿ ದಯ ಪಂಡ ಇಲ್ಲದ ವೇಳೆ ಯಾವನುಂಡು ಅವೇ ವೈರಿಂಗ್ದ ಬೊಕ್ಕ ಕೊಮ್ಮಡ ಪುರ ಕುಲಾದೇರು ಅವೇ ಬೇತೆ ದಾಳ ಬೇಲೆ ಅವನು ಇಚ್ಚಿ ಸೊ ಅಂಚ ನಮ್ಮ ತೂದು ಜಸ್ಟ್ ಬರ್ತೀನಿ ಅಂಚ ಬೊಕ್ಕ ಎಂಕ್ಲೇನು ಬುಡ್ದು ಮೇರು ಬಾಡಿಗೆ ಹೋಗ್ಬೇರಿಗೆ ಎಂಕುಲು ಅತ್ತಿಗೆ ನಡೆ ಪೋಂದಿಲ್ಲ ಸೊ ತೂಕ ಅತ್ತಿಗೆನ ಪರಿಸ್ಥಿತಿ ಎಂಚೊಂಡು ಬಂಡ ಕೊಡೆ ಫುಲ್ಲು ಏಸಬರ ಮಾಡ್ದು ಫುಲ್ಲು ಟಯರ್ಡ್ ಆಗ್ತೀರು ಸೊ ಇನ್ನಿತ ಇಲ್ಲಲ್ಲ ಉಲ್ಲೇರ ಇಜ್ಜಲ್ಲ ಗೊತ್ತು ಎಂಕುಲು ಪರಂದೆ ಪೋಂಡಲ್ಲ ಉಂಡದೆ ಅಪ್ಪ ಇಲ್ಲಲ್ಲಿ ಪೂಜೆ ರವಿ ಬೋಡಿಗೆ ಆಪಿನಿ ಹೋದ್ ಪಿರಾನೆ ಬರೋಣ ಎಂಕುಲು ಅಂಚ ತೂಕ ಇಲ್ಲ ಓ ಏನೋ ಚಪ್ಪಲ್ ಪಡ ಬೈದೆ ದೂಲು ಮುಲ್ಪ ದೂಲು ಮುರ್ಕುದು ಹೋಗ್ತುಂಡು ಚಪ್ಪಲ್ ಏರ್ಲ ಎನ್ನೇರು ಏರ್ಲ ಎನ್ನೇರು ಮೂಲೆಗೆ ಚಪ್ಪಲ್ ಆಗತ್ತಿಜ್ಜ ಅಂದ ಇಪ್ಪರೆ ಮೂಚಿನ ಹಾಲುಂಡು ಚಪ್ಪಲ್ ಐಟು ಡೈಲಿ ಯೂಸ್ದ ಉಂಡತೆ ಅವು ಕಾರ್ಗೆ ಬತ್ತೀನಿ ಏನು ಪಾಡೋ ಅರ್ಪಿನಿ ತಿಕ್ಕುನ ಏನು ಪಾಡೋ ಅರ್ಪಿನಿ ಕಾರ್ಗೆ ಬತ್ತಿನಂತ ತಿಕ್ಕುನ ಏನು ಪಾಡೋದು ಬರ್ಪಿನಿ ಮುಂಚಿನ ದೊಂಬುಯ ಓಕೆ ಹೋಯ್ ಗಹನನ್ ಮೀಪಾದ ಯಾನ್ಲ ಮೀದು ಬಿದಾಡಿಯ ಗಾನ್ಗೊಂತ ರೊಟ್ಟಿ ಗೊರಿಯ ಬೈಯಾಗ ತಿನಿಯರ ಅದ ಗಾನ ಅಲ್ಲನಾ ರಾತ್ರಿಗೆ ಮುಲ್ಪ ಕಜಿಪ ಒಂದುಂಡು ಎಂಜೆತ್ತಂದು ಯಕ್ಷಗಾನ ಕೋರಿ ಸುಕ್ಕವಾ ಎಲ್ಲ ಮುಟ್ಟ ಬರೋಡತ್ತ ಅಂದವೆ ಐಡಿಯಾ ಅಲ್ಲ ಓಕೆ ಅತ್ತಿಗೆ ಹುಷಾರುಲ್ಲೇನು ಸೊ ನನ್ನ ಪೋಪಿನ ಎಂಕುಲು ಇನ್ನ ಪರಿಸ್ಥಿತಿ ಎಂಚೋಣ ತೂಯರೆ ಬತ್ತೀನಿ ಎಂಕುಲು ಕೋಡೆ ಯಕ್ಷಗಾನದ ಎಂಚೋ ಹತ್ತಲೊಂದು ಸೊ ಸರಿಲ್ಲೇನು ಓಕೆ ನನ್ನ ಪಿದಾಡ್ಗ ಬಾಯ್ ಓಕೆ ಗಂಟೆ ಕೋಲ್ ಬರೋಚ್ಚಿ 8 ಕಾಲ ಒಂಬತ್ತು ಸೊ ಇತ್ತೆ ಬತ್ತಿನ ಹತ್ರ ಇತ್ತೆಲ್ಲ ಅಂಚೆನೆ ಇದು ಸಾಮಾನು ಅಂತ ದಾರಿ ಎಂಗಲ ದೇವ್ರೆ ತುಲಿ ಕೊರ್ಲೆ ದೇವ್ರೆ ಅವು ಮೇ ನಿಂತ್ಕೊಯ್ನಿ ಅವಳು ಬದಿಲಿ ಅಂಚೆನೆ ಜೀರಿಗೆ ಮುಂಚಿಕಂತೆ ನನ್ನ ಫೇವ್ರೇಟ್ ಜೀರಿಗೆ ಮುಂಚಿ ಯಾವ ಬಂದು ಕ್ಯಾಂಪ್ ಪಾತಿರ್ನಾಗ ಮೇಪಲ್ ಇಂಚೇನೆ ಒಂದು ಬೇವ್ರೆ ಇಂಕೊಲವೇ ಗ್ರೂಪು ಬೋರೆ ಇತ್ತು ಬಂಡತ್ತೆ ಗ್ರೂಪು ಇನ್ನು ಸಂಡೇ ಇಂಕ್ಲ ಗ್ರೂಪ್ ಉಂಡು ಸೊ ಹಂಚ ಅವಳು ಚಿಕ್ಕಮ್ಮನ ಇಲ್ಲ ಬೇವ್ರೆ ಎನ್ನ
ಅಕ್ಕನ ಮಗಿಗೆ ಹೋಯ್ನಿ ಸೊ ಅಕ್ಲಿಗೂ ಈತ್ ಕೊಯ್ಯೆ ಎಂಕ್ಲಿಗೆ ಈತ್ ಕೊಯ್ಯೆ Hello. ಓಕೆ ಪೂರ ಅವೇ ಅಂಗಡಿಗೆ ಬೋಂಡ ಕಾಸಿತ್ತಂದ ಪೂರ ಮಂಗ ಮಾಯ ಆಯ್ತು ಐಕೆ ಅನ್ಬೋಪುಜಿ ಅಂಗಡಿಗೆ ಐಕೆ ಬೋಪುಜಿ ಓಕೆ ಅಪ್ಪ ನನ್ನ ಹಬ್ಬ ಎಂಕಲು ಫೈನಲಿ ನಮ್ಮ ಇಲ್ಲಗ ಪುದರ್ ಸೆಲೆಕ್ಟ್ ಮಲ್ದ ಮಾತೆರ್ಲ ಶ್ರೀಧಾಮ ಬಂದು ಒಂಜಿ ಪುದರ್ನ ಸೆಲೆಕ್ಟ್ ಮಲ್ದಾರು ಸೊ ಎಂಕಲು ಫುಲ್ ಇಷ್ಟ ಶ್ರೀಧಾಮ ಪುದರ್ ಸೊ ಅಂಚ ಅವೇನೇ ಡಿಸೈಡ್ ಮಲ್ದ ಶ್ರೀಧಾಮ ಬಂದು ದೀಕಂದು ತುಕ ನನ್ನ ನೆಕ್ಸ್ಟ್ ಎಲ್ಲೆಲ್ಲ ನಿಮಗೆ ಇನ್ವಿಟೇಷನ್ ಪ್ರಿಂಟ್ ಕೊರ್ರೆ ಪೋಡು ದಯ ಬಂಡ ಪಿರ ಪಿರ ಅಂದ ಪೂಜಿ ಫಂಕ್ಷನ್ ಪುನಗ ನಾವು ಕಲ್ಪ ಮುರಣಿ ಎಂಕ್ಲ ಅಣ್ಣನ ಬಾಯ್ಕಿದಪ್ಪಗ ಇನ್ವಿಟೇಷನ್ ಆತುಂಡ ಆ ಪ್ರಿಂಟ್ ಕೊಡ್ತೊಲಿ ಬಟ್ ಇನ್ವಿಟೇಷನ್ ಆದಿಜ್ಜಾಂಡ್ ಅಂಚ ಕಾರ್ಡ್ ಕಾರ್ಡ್ ಕೊಡ್ತೊಲಿ ಇನ್ವೈಟ್ ಮಲ್ಪರೆ ಬಟ್ ಕಾರ್ಡ್ ಆದಿಜ್ಜಾಂಡ್ ಸೊ ಅಂಚೈತನ ತೂಕ ನೆಕ್ಸ್ಟ್ ಇನ್ವಿಟೇಷನ್ ಪ್ರಿಂಟ್ ಫೋನಾಗ ಏನಿಕ್ಲಿಕ್ಕಿಲ್ಲ ಶೇರ್ ಮಲ್ಪೆ ಸೊ ಈ ವ್ಲಾಗ್ನ ಏನು ಮಲ್ತೊಂದಿಲ್ಲ ಕಬಾಬ್ ಆಯಿತು ಒಣಸ್ ಮಲ್ತು ಉಂತೀನಿ ಒಣಸಿಜ್ಜಿ ಓಲಿ ರೊಟ್ಟಿ ಪಂಚನೆ ಒಂದು ಎಂಕ್ಲೆಗ್ ತಿಂಡಿ ರೊಟ್ಟಿ ಪೂರ ಇತ್ತಂಡ ಒಣಸ್ಬೇಕು ಪೋ ಮಗ್ಲು ಪೋ ಎಲ್ಲ ಎಕ್ಸಾಮ್ ಆಯ್ತು ಓರಲ್ ನೀನು ಹತ್ತೊಂದುಲ್ಲೆ ಮೂರು ಓಕೆ ಏನಿತ್ತ ವ್ಲಾಗ್ ಇಷ್ಟ ಲೈಕ್ ಕೊಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಆಗಲಿ